ಪಿಕ್ಚರ್ ಹೋಗಲ್ಲ ನಮಗೆಲ್ಲ ಸೋಂಪಿ. ಗೈಸ್ ಮುಖ್ಯಲ್ದಿ ಅಪೂರ್ವ ಮುಖ್ಯಲ್ದಿ ದಾ ತಿನ್ಪಿಂದೆ. ಗೈಸ್ ಫೈನಲಿ ನಮ್ಮ ಭಾರತ್ ಸಿನಿಮಾಸ್ ಪತ್ತ ಅದೇ ಗೈಸ್ ನಮ್ಮ ಯಶವಂತ ಮುಟ್ಟುಗು ಅಂಚೆ ನಮ್ಮ ಕೊಂಚ ಸಬ್ಸ್ಕ್ರೈಬರ್ಸ್ ನಾಗ ದಿಕ್ಕಿಯರು ನಮ್ಮ ಎಂಕಲ ಆಯು ಆರುಳೆ ಎಂಕನೆ ಬುಡ್ದಿನಿ ಕುಲ್ದಿತ್ತೀರು ಪಾಪ. ಮೀನ್ ಫ್ರೈ ಆಲ್ರೆಡಿ ಮಸಾಲ ಬಾರ್ದಿದ್ದೆ ದೀಪಕರೆ. ಜನ ಪೆದಂಬೈ. Hello guys, welcome back to Apura Soul Vlogs. Guys, ನಮ್ಮೈನಿ ಒಂಜಿ ಮಲ್ಲ ಮೀನಿಗೆ ತಂದಿರು. ಮಲ್ಲ ಮೀನ್ ದಪ್ಪರೆ ಟೂನಾ ಫಿಶ್ಗೆ ಅಲೆ ತೋನೆ ಪಾಯಿಗೆ ಅಲೆ ಬಾರಿ ಮಲ್ಲ ಒಂಜಿ ರಡ್ಡ್ ಬೊಕ್ಕೊಂಜಿ ನಾಲ್ ಆಲ್ರೆಡಿ ಕಟ್ ಮಲ್ತ ಆತಂಡು ಅಲೆಗಂತೆ ಅಮದರ ಜಾಸ್ತಿ ಭಯಂಕರ ಪೆಟ್ಟು ಮೆಲ್ಲನ ಬಿರಲ್ ಕಟ್ ಮಲ್ತ ನೋಡ್ಚಿ ಬೊಕ್ಕೊಂಜಿ ಬಿರಲ್ ದಂತಿ ಬುಡಿದಿನಿ ಕಟ್ ಒಂದಿ ಅಂದ ಬೊಕ್ಕಡೆ ಎಕ್ಸ್ಪೈರ್ ಆತನು. ಅಲ್ಲೇ ಗೈಸ್ ಪಸಾಪುರ ಟಿ ಶರ್ಟ್ ನಿಲ್ಲಡ್ ಪಾಡ್ ಲಗಾಡಿ ಗೆಪ್ಪುನು ಒಂಜಿ ಇವಡೆಲ್ಲ ಪೋಂಡ ಅವೆ ಮತ್ತೆ ಗೆಪ್ಪುನ ಒಂಜಿ ಪ್ರಸಂಗ ನೆಂಚಿ ಯಾನ ಅಂಚ ಅತ್ತ ಕ್ಲೀನ್ ಏನ್ ಗೊತ್ತಾಣ ನಿಲ್ಲಕತ್ತು ಅವು ಪಕ್ಕಡೆ ಅರ್ಧ ಅಂದಿನ ಯಾನ ಏಪಲ ಪಾಡುಚಿ ಆ ಪುಂಜೋ ಮಂಡೆ ಸಮಾನ ಅಪುರು ಬಿಡು ಗೊತ್ತಾಣತ. ಗಾಯ್ ಸರಿ ನೀ ಹೊಸ ಮೈಕ್ ಪಾಡಂತಲೇ ಹೊಸ ಮೈಕ್ ಅಪೂರ್ವ ಕೊಂಚ ಪಾಡ ಪಾಡ್ತಿಲ್ಲ ಅಪೂರ್ವಕ ಅಪೂರ್ವ ಇನ್ನು ಫಸ್ಟ್ ಟೈಮ್ ನೀ ಮೈಕ್ the ಉದ್ಘಾಟನೆ ಅಂತೀನಿ ನಾಳೆ ತಿಕ್ಕ ಬಂದರು ನಿಗಲೆ ನಿಗಲ ಬೇರೆ ದಾಜ ಪಲ್ಯ ಮೀನ್ ದಾಜ ಪಲ್ಯ ಮಲ್ಪುನ ನಿಗಲೆ ಅಲ್ಲ ಈ ಅಂಚ ಅಡ್ಡ ಉಂಟಾ ಏನೇನ ಮಲ್ಪುನು ವೈಟ್ ಮಲ್ಪಿಯ ಐಟ್ ಗೊತ್ತಾಪುನ ಬಂಗಾರ ಅಂದ್ರು ಅಂತ ಅತ್ತು ಮಾರೆ ಮಲ್ಪ ಆಪಿಜ ಬುಡಿಯ ಪೊಕ್ಕಡೆ ರಟ್ಟು ನೀರಿಗೆ ಬೇರೊಂದು ಒಂದು ಕಟ್ಟ ಉಂಟು ಆತಜಿ ಇತ ಏನು ಬೇರೆ ಬಾರಿ ಮಲ್ಲ ಉಂಟದ ಮೀನು ಏತಕ್ಕೆ ಮೀನು ಕಾನ್ಫಿಡೆನ್ಷಿಯಲ್ ಸಾರಿ ಗಾಯ್ಸ್ ಅವನು ಬಂಡ್ರೆ ಆಪುಜಿಗೆ ಡಿಸ್ಕೌಂಟ್ ಮಲ್ಪರೆ ಬಲಿ ಅಂತ ಸಾರಿ ಅಂತ ಮಲ್ಪರೆ ಆಪುಜಿ. ನಮ್ಮ ನಮ್ಮ ಗೊತ್ತುನದ ಎಂಚ ಆಗುಲು ಸೆಲ್ಲಿಂಗ್ ಪ್ರೈಸ್ 20 ಕಿಲೋ. ನಮ್ಮ ಮಗಳು ಎಂಚ ಒಂದು ಮಲ್ಪರೆ ಗೊತ್ತಿಲ್ಲದ ಬಾರ್ಗೆ ಏನು ಮಲ್ಪೇರು ಅಂಚ ಕಮ್ಮಿ ಕೊರಡ ಹಾಪುಂಡು. ಇದು ಯಾರು ಬರಂದು ಫ್ರೈ ಆಬ್ವಿಯಸ್ಲಿ ಇಲ್ಲ ಗಾಯ್ಸ್ ಇತ್ತೆ ಮಂಡ್ಯ ಕರ್ತೋಲು ಮೂರು ಮೀನು ರಟ್ಟುಂಡು ಬಿರಲಿಯ ಏಯ್ ಈ ವಾರಾಣಿ ಕಟ್ ಮಲ್ಪುನಿ ಅವು ಇದು ನೆಡ್ನೆ ಇಂಕು ಮೊಕ್ಕೆ ಬನ್ನಿ ನಿಕ್ಕೆಂಚ ಕೇಳ್ದು ನೆಡ್ಲೆಕ್ಕೆ ಅಂಚನೆ ಬನ್ನಿ ಅಂದಿಯ ಬಿರಲ್ ಪೋತು ಅಲ್ಲ ಅವೇ ಒಕ್ಕಡೆ ಏನೇ ಕೆತ್ತಂಡ ನಿಕ್ ಎಂಕ ಮದ್ಮೆ ಟೆನ್ಷನ್ ಬರ್ತೀನಿ ನಿಕ್ ಅತ್ತೆಗೆ ತೆಲ್ಪುಣಿ ಬಗಾದ ಆತಿ ಮಗ ಎಮ್ಮೆ ಹತ್ತು ಬಾರ ಐತೆ ಅವು ಉಂತೆತ್ತಿ ಅಂಡ ಉಂದಾಯ್ತ ಒಂದು ಬರ ತೆಪ್ಪು ಮಾರ ಐತಿ ಪಕಡ ದಾದ ತಿಗ ತೆತ್ತಿ ಒಂದು ಅತ್ತಿ ಅಲ್ಲೇ ಗಾಯ್ಸ್ ಆಯ್ತಾ ತೆತ್ತಿದುಲೆ ಹತ್ತು ಮಾರ ಅಲ್ಲ ಕೆಟ್ಟಿ ಒಂದು ಬರ ತೆತ್ತಿ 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 ಆಯ್ ತೆತ್ತಿ ಒಂದು ಗೊತ್ತಿದೆ ನನ್ನ ಮೀನು ತೆತ್ತಿ ಒಂದು ಗೊತ್ತುಜ್ಜಿ ಈ ತೇಲಿ ಮೀನು ತಿನ್ಪೆ ಅಲ್ಲ ಮೀನು ತೆತ್ತಿ ಹೋಗಿ ನನ್ನ ಗಾಯ ಕೊಂಚ ಗೊತ್ತಾಗುಜಿ ಒಂದು ಮತ್ತೆ ಮೀನು ಟೂನಾ ಫಿಶ್ ತಿಂತೀರಲ್ಲಿ ಟೂನಾ ಫಿಶ್ ಅಂದ ಟೂನಾ ಫಿಶ್ ಬಾರಿ ಕಾಸ್ಟ್ ಇದೆ. ಕುಟ್ಟಿ ಅಂಜಲ್ ಕುಟ್ಟಿ ಅಂಜಲ್ ಅಲ್ಲಿ ಕುಟ್ಟಿ ಅಂಜಲ್ ಗಾಯ್ಸ್ ಕುಟ್ಟಿ ಅಂಜಲ್ ಎಲ್ಲೇ ಟೂನಾ ಟೂನಾ ಬಾರಿ ಕಾಸ್ಟ್ಲಿ ಬೇ ಅವು ಬ್ಲೂ ಫಿನ್ ಟೂನಾ ಮಸ್ತ್ ಕಾಸ್ಟ್. ಎಸ್ ಎಸ್ ದಾ ಈ ವಿಡಿಯೋ ಬಯಾನ ಅಲ್ಲಿ ಗಾಯ್ಸ್ ಮೀನು ಸ್ಲೈಸ್ ಮಾಡ್ತಿನ ಈತು ಪೀಸ್ ಹಾಂಡು ಮತ್ತೆ ಮೀನು ಮಲ್ಪ ಬಾರಿ ಬಂಗ ಒಂದು ನೈಫ್ ಶಾರ್ಪ್ ಬೋರ್ಡ್ ಏನಂತ ಗೊತ್ತುಜ್ಜಿ. ವೆಜ್ಜಿಗೆ ನೀನು ಮಲ್ದಿರಿ ನಾವು ಪೀರೆ ವೆಜ್ಜಿಗೆ ಪೀರೆ ಮಲ್ದಿರಿ ಹಾಂ ಮಲ್ತದೆ ಗಾಯ್ಸ್ ಎಂಕುಲು ಒಂಜಿ ಪಿಕ್ಚರ್ ಪೋಡೊಂದುಲ್ಲ ಪಿಕ್ಚರ್ ಪೋಡೊಂದುಲ್ಲ ಅತ್ತ ಪಿಕ್ಚರ್ ಆಲ್ರೆಡಿ ಟಿಕೆಟ್ ಮಲ್ದ ಸೂ ಫ್ರಮ್ ಸೋ ನಮ್ಮ ಅಪೂರ ಮರಣಿಂಚಿ ಸುರು ಮಲ್ದವರು ಈ ಬತ್ತಿ ಬಾಕ ಪಿಕ್ಚರ್ ಪೋಡು ಪಿಕ್ಚರ್ ಪೋಡೊಂದು ಅಂತ ಪಡಬಿದ್ದಿರ ಪಿಕ್ಚರ್ ದೂರ ಪೋವೊಂದುಲ್ಲ ಸೂ ಫ್ರಮ್ ಸೋ ಮಧ್ಯಾಹ್ನ ಒಂಜಾರದ ಶೋ ಇತ್ತೆ ಎಂಕುಲು ಮೀನಿಗೆ ಮಸಾಲೆ ಪಾಡುವ ಮಸಾಲೆ ಪಾಡ್ದ ನಾ ಬಯ್ಯ ಮಲ್ಪುವ ಆಲ್ರೆಡಿ ಲೇಟ್ ಆಂಡ್ ನಮ್ಮ ಜೋಕ್ಲೇನ್ ಜಪಡಾದ ಎಂಕುಲು ಪೋಡು ಅಮ್ಮ ಬರ್ಬಾರಾ ಪಿಕ್ಚರ್ಗೆ ಹಾಂ ಅರ್ನ ಗೈಡ್ ಮೂಡ್ ಸ್ವಿಂಗ್ ಒಂದು ಪೋಡು ಹೊರಬಂಡೆ ಬರಪುಜಿಂದು ಹೊರಬಂಡೆ ಬರ್ಪೆ ದಾದಾಂಡು ತೂಪೆ ಅಪುರನ್ ಅಪುರನ್ ಇಲ್ಲ ಬಿಡೋಡು ಜೋಕ್ಲೇನ್ ಜಬಡ ಓಡಾಲ ಜೋಕ್ಲೇನ್ ಜಬಡಾದ ಬಕ್ಕ ಎಂಗ್ಳು ಮೂವಿ ಬೋರೆ ಜೋಕ್ಲೇನ್ ಸಂಬಂಧ ಮೂವಿಗೆ ಎಂಗ್ಳು ಅರ್ಧ ಪಿರ ಬರೋಡ ಒಂಚಾಗ ನಾನು ಫಸ್ಟ್ ಆಗ ಜಬಡಾದ ಬಕ್ಕನೆ ಎಂಗ್ಳು ಮೂವಿ ಬಿದಾಡು ಬಂದಿಲ್ಲ ಅಂದ ಅಗಲ ಒಬ್ಬೆಗೆ ಬಕ್ಕ ಥಿಯೇಟರ್ ತಗೊಳ್ಳಿ ಎಂಗ್ಳು ಬಿದೆ ಮಾಡಿರಿ ಯಾಕೆ ಇನ್ನು ಫಸ್ಟ್ ಟೈಮ್ ಜೋಕ್ಲೇನ್ ಎಂಗ್ಳು ಬುಡ್ದು ಒಂಜಿ ಮೂವಿಗೆ ಪೋವಂದಿಲ್ಲ ತೂಕ ಏನಾಪುರ ಗೊತ್ತಿಚ್ಚಿ ಇದನ್ನ ಬಯ್ಯಾಗ ಆಗಲ್ಲ ಬೊಬ್ಬೆ ಉಂಡಾಯಿಜ್ಜ ಅಂದ್ ಅಂದ್ ಬಕ ಜೋಕ್ಲಾಯ್ ಫಸ್ಟ್ ಟೈಮ್ ಅಪುರ ಲೆಸ್ ಹೋಗಿನಿ ಬಿದಾಯಿ ಮೂವಿಗೆ ಮೂವಿಗೆ ಎಂಕುಲು ಏಪ ಹೋಗ್ತೀನಿ ಲಾಸ್ಟ್ ಟೈಮ್ ಅದತ್ತು ಲವ್ ಮಾಕ್ಟೇಲ್ ಅಂದ್ ಲವ್ ಮಾಕ್ಟೇಲ್ ಹೋಗಿತ್ತು ಎಂಕಲ್ ಕನ್ನಡ ಪಿಕ್ಚರ್ ದೀಕ್ಷಿತ್ ಇತ್ತನಾ ದೀಪಾಗಿತ್ತಿ ಬಕ ದೀಕ್ಷಿತ್ ಲೈಟ್ ಅಂದಿನ ರಾತ್ರಿ ಏಪನ ಲವ್ ಮಾಕ್ಟೇಲ್ ದೀಕ್ಷಿತ್ ಪೋಯ್ಬೇಕು ಲವ್ ಮಾಕ್ಟೇಲ್ ಹತ್ರ ಇದು ಮುಂಜೆ ಹೋಗಿ ಪೋಯ್ತು ನಮ್ಮ ಒಟ್ಟು ತುಳು ಪಿಕ್ಚರ್ ಈತ ದೀಕ್ಷಿತ ಮನೆ ಬರೋಡಿತ್ತೀನಿ ಜಾಬ್ ಅದ ಬತ್ತಿ ದೀಕ್ಷಿತ ಅಡಿಗೆ ದೀಕ್ಷಿತ್ ಬಕ್ಕ ಬಿದೇರ್ ಹೋಗಿನದಾಗ ಆಯ್ ನಮಗೆ ಸರ್ಪ್ರೈಸ್ ಕೊಡ್ತೀನಿ ಮೂವಿದಲ್ಪ ಆಯ್ನ ಎಕ್ಸಾಮ್ ಪಾಸ್ ಆನಂದ್ ಎಕ್ಸಾಮ್ ಪಾಸ್ ಅವೇ ಬಾರಿ ಸಮಯ ಅಪುರನ್ ಒಡೆಗೆ ಲೆಸನ್ ಪೋವಂದೆ ಮೂವಿಗೆ ಅವಾರ್ಡ್ ಬಿದೆ ಅವಾರ್ಡ್ ಇದೆಲ್ಲ ಬುಲ್ತೊಂದು ಪೋಲು ಏನೋ ಒಡೆಲ್ಲ ಸೋಪು ಜನಂದು ಅಂಚ ಫೈನಲಿ ಎಂಕುಲು ಮೂವಿ ಪೋಂದುಲ್ಲ ಕಾಯ್ಸ್ ಎನ್ನ ಅಪ್ಪೆಗೆ ಕಾಣೆ ಕಾಣೆ ಮಾತ್ರ ಉಮೇದ್ ಉಪ್ಪುನು ಬಕ ಬಕ್ಕ ಅರೆಗೊಂಜಿ ಜೆತ್ತುಲಾಕಿ ಬಕ್ಕ ಉಮೇದ್ ಇಜ್ಜಿ ಮೂವಿ ಟಿಕೆಟ್ ಮಲ್ದೆ ಇತ್ತೆ ಬರ್ಪು ಜೋಣಂದುಲ್ಲೇರು ಇತ್ತೆ ಫೈನಲಿ ಎಂಕುಲು ಫೋರ್ಸ್ ಮಲ್ದು ಇತ್ತೆ ಬಿದ್ದಾಡೊಂದುಲ್ಲೇರು ಎಂಕಲ್ನ ಫೋರ್ಸ್ ತದ ಇಷ್ಟ ಇಜ್ಜಮ್ಮ ಮೂವಿಗೆ ಅರೆ ರಟ್ ನಿರಿಯೇನು ಅದಕ್ಕೆ ವೆಚ್ಚ ಇಂಚಿದ ಪೂರ ಜೋಕ್ಲು ಉಂಡು ನನ್ನ ಮೊನ್ನೆ ದಕ್ಕದು ಬರ್ರಂಡು ಮಂಚಗಲ್ಬೋದು ಅಲ್ಲ ಹಾಕೋದು ಮೀನು ಇಜ್ಜಿ ಮೀನು ಬಯ್ಯ ಮೀನು ನಮ್ಮ ಮಲ್ದು ಕುಲ್ಲ ಸ್ಕೂಲ್ 2 ಗಂಟೆ 14 ಕೈಸಲ್ಲಿ ಅಪುರೈತೆ ಇಲ್ಲ ಬಿದ್ದಡಿಲ್ಲ ಅಲ್ಲ ಅಲ್ಲ ಎನ್ನ ಮಗಳು ಟಾಟಾ ಅನ್ಮಿ ಹಾಗಾದ್ರೆ ನಾವು ಬಿಡ್ದು ಮಗಲ್ ನಾಯಿ ಬೊಬ್ಬೆ ತುಂಬಿಲ್ಲ ಮಗಲ್ ಪುಕ್ಕೇಲ್ದಿಯಾ ಅಪ್ಪೆ ಲಕ್ಕನೆ ಸೇಮ್ ಅಪ್ಪೆ ಲಕ್ಕನೆ ಪುಕ್ಕೇಲ್ದಿ ನಗಲ್ ದಾ ಮಗ ದುಬ್ಬಿನಿ ಏ ಅಲ್ಲ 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 ಪೋಯ್ ರಿಕ್ಷಾ ಮಗ ಪೋಲೆ ಹೋಗೋರ್ಲೆ ಹೋಗೋರ್ಲೆ ಮಗ ಹೋಗೋರ್ಲೆ ಹೋಗೋರ್ಡು ಅವಿಲ್ಲದೆ ಹೋಗ್ಬಿಜರ ಹೋಗ್ಬಿಜರ ಟಾಟಾ ಹೋಗ್ಬಿಜರ ಟಾಟಾ ಹೋಗ್ಬಿಜರ ಬಾಯ್ ಅಲ್ಲ ಬಾಯ್ ಬಂದದಲ್ಲ ಬಲ್ ಬಂದಿಲ್ಲ ಅಲ್ಲಿ ಟಾಟಾ ಮಗ ಬಾಯ್ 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 ಪಿಕ್ಚರ್ ಹೋಗಿಲ್ಲ ನಮಗೆಲ್ಲ ಸೋಂಪಿ ಗೈಸ್ ಬಾರಿ ಸಮಯ ಪಕ್ಕ ಎನ್ನ ಅಪ್ಪನ ಫಿಲ್ಮ್ ಲೆಸನ್ ಪೋಂದುಲ್ಲ ಇಂಕು ಲಾಸ್ಟ್ ಟೈಮ್ ನಮ್ಮ ಲೆಸನ್ ಹೋಗ್ತೀನಿ ದೀಕ್ಷಿತ್ ಉಪ್ಪುನಗ ಗರುಡ ಗಮನ ಋಷಭ ವಾಹನ ಐಕ್ ಲೆಸನ್ ಹೋಗಿತ್ತ ಐಟ್ ನೆರಪಿನದು ದಮವನ ಅಂತ ಒಂದು ಇಂಚು ಸಾವು ಪಿಕ್ಚರ್ ಪನ ಐಟ್ ಬ್ಯಾವಸ್ ಬ್ಯಾವಸ್ ದಮ ದೇರ ನಿಂತದ ಪಿಕ್ಚರ್ ಇಡೀ ಅಂಚ ಬಾರಿ ಸಮಯ ಪಕ್ಕ ನಮ್ಮನ ಇನ್ನು ಮೂವಿ ಲೆಸನ್ ಪೋಂದುಲ್ಲ ಚಲೋ ಪಿದರ್ಗತ್ತೆ ನಮ್ಮ ಸಾಥಿಗೆ ಬರ್ತೀರಿ ಬಾಕಿ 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 ಆಡ್ಕ ಗೈಸ್ ಗಾಯ್ಸ್ ಫೈನಲಿ ಬಿದರಿಯಾ ಅಲ್ಲಿ ನಮ್ಮ ಸಾಥಿಗೆ ಬಾಯ್ ಬೈದಿರಿ ಮುಖ್ಯಲ್ದಿ ಅಪೂರ್ವ ಮುಖ್ಯಲ್ದಿ ದಾ ತಿನ್ಪಿಂದೆ ಈತ ಚಾಕ್ಲೇಟ್ ತಿನ್ಪಲ ಅಂದ ಮಾರ ಎಂಕಲ ಮುಕ್ಕು ಮುಕ್ಕಿಯೋಲು ಎಂಕಲ ಚಾಕ್ಲೇಟ್ ಅಂತ ಚೋಲು ತೂಲೆ ಗೈಸ್ ಹೊಟ್ಟೆ ಮುಟ್ಟ ಏನು ಚಾಕ್ಲೇಟ್ ಯಾ ಗನ ಗನ ಒರ್ತಿ ಮುಕ್ಕು ನೋಡಿ ಗಾಯ್ಸ್ ಇತ್ತೆ ಎಂಕಲು ಧನುನ್ ಕಾದನುಲ್ಲ ನಮ್ಮ ಕೃಷ್ ಆ ಜನ ಓಲ್ ಪೊಂಡ ಲೇಟಿ ಒಣಸ್ ಮಲ್ಪನೆಟ್ಲ ಲೇಟ್ ಓಕೆ ಲೇಟ್ ಒಂಜಿ ವಿಡಿಯೋ ಏಟ್ ಮಲ್ಪನೆಟ್ ಲೇಟ್ ವಿಡಿಯೋ ಏಟ್ ಮಲ್ಪನಲ್ಲಿ ಅದು ಅಮ್ಮಗ್ಲ ಗೊತ್ತಾಂಡು ಎಂಕಲ ಕೃಷ್ಣದಲ್ಲಿ ಬತ್ತ ಬಲ್ವಿನಿ ನಮ್ಮ ಏಪಲ ಲೇಟ್ ಮನಸ್ಸೆ ಕ್ರಿಶ್ ದೂರ ದಿನ ಬೇ ದೂರ ದಿನಿ ಫಸ್ಟ್ ಟೈಮ್ ಅಂದೆ ಲೇಟ್ ಆಯ್ತಾ ಪೂರ. ಗಾಯ್ಸ್ ಫೈನಲಿ ನಮ್ಮ ಭಾರತ್ ಸಿನಿಮಾಸ್ ಗೊತ್ತಾ ಗಾಯ್ಸ್, ಫೈನಲಿ ಎಂಗ್ಲ ಭಾರತ್ ಸಿನಿಮಾಸ್ ರೀಚಾಯ. ಎಂಗಲಂಜಿ ಮಿರರ್ ಸೆಲ್ಫಿ ಅವಡ, ಮಿರರ್ ಸೆಲ್ಫಿ ಅತ್ತೆ. ಎಂಗಲ ಮಿರರ್ ಲಾಗ್ ಮಾಡ್ತಂದಿಲ್ಲ, ಮಿರರ್ ಲಾಗ್ ಇಂಚೆ ಅಲ್ಪಿನಿ. ಎಂಗು ಡೈರೆಕ್ಟ್ ಮಾಡ್ತಂದು ಲಾಯ್ಕ್ ಉಂಡು ಕನಕನ ಅಂದು. ಓಕೆ ಬೈ. ಅದೇ ಗೈಸ್, ನಮ್ಮ ಯಶವಂತ ಇರಲಿ ಮೊಟ್ಟೆಗು ಅಂಚನೆ ನಮ್ಮ ದೀಪಕ್ ಶೆಟ್ಟಿ ಇರಲಿ ಪಕ್ಕದಾಗಲ ಬರೋದು ಆಲ್ರೆಡಿ. ಗಾಯ್ಸ್ ಫೈನಲಿ ಎಂಗೆಲ್ಲ ಮೂವಿ ಬರೋದು ದಾಂಡು ರಿಟರ್ನ್ ಹೋಗೋದಿಲ್ಲ ಇಲ್ಲ ನಿಜ bro. After a long time ನಾನು ಥಿಯೇಟರ್ ಹೋಗಿ ಇನ್ನ ಎನ್ನ ಬಂದು ಪ್ರೆಗ್ನೆಂಟ್ ಆಗಿ ಓದಿದ್ದೀನಿ. ಅವೇ ಬಂತೆ ಆಲ್ರೆಡಿ. ಎರಡನೇ ಸಲ ಬಿನಿ ಬಕ್ಕ ಒಂದು ಮಹಾಶಯರು ನಾಲ್ಕು ಸಲ ನಾಲ್ಕು ಸಲ ಸಾದಿಕ್ ಬಾಯ್. ಸೊ ಗಾಯ್ಸ್ ಫೈನಲಿ ಇಲ್ಲ ಬತ್ತ ಮೂವಿ ಬರೋದು. ಮೂವಿ ಬಾರ್ಲಾಗಿತ್ತು ಸೂ ಫ್ರಮ್ ಸೊ ಮಸ್ತ್ ರಿವ್ಯೂಸ್ ಇತ್ತ, ಮಸ್ತ್ ಎಡ್ಡೆ ರಿವ್ಯೂಸ್ ಇತ್ತು. ಲಂಚ ಮಂಜಿ ಪೋಯಿಂದು ಅಮ್ಮ ಎಂತ ಮೂವಿ ಅಮ್ಮನ ಅಮ್ಮಗ್ಲ ಬಾರಿ ಖುಷಿ ಆಂಡಿ ಮೂವಿ ಬಾರಿ ಸಮಯ ಬಕ್ಕ ಪೋಯಿನ ಮೂವಿ. ಅಂಚೆ ನಮಕ್ ಒಂಜಿ ಸಬ್ಸ್ಕ್ರೈಬರ್ಸ್ ನಾಗು ದಿಕ್ಕಿಯರು ನಮ್ಮ ನಮ್ಮ ಸೀಟ್ದ ಪಿರವಡೆ ಕುಲ್ದಿತ್ತಿರಗುಲು. ಅಂಚೆ ಇಂಟರ್ವಲ್ ನಡುಟಾಗುಲು ಹಾಯ್ ಪಂಡಿರಿ ಯಾನ್ ಎನ್ನ ಪಿರವಡಿರಾಗ ಹಾಯ್ ಪನ್ಪಿನ ಕೂಡ ಎನ್ನ ಮರ್ಯಾದೆ ಪಿರ ಯಾರ ಉಳ್ಳೇರ ಅಂದು ಅವಾಗ ಹೆಂಗೆ ಬನ್ನಿ ಎಂಕಲ್ನ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬರ್ಸ್ ನಾಗುಲ್ಗೆ ಅಂಚ ಖುಷಿ ಆಂಡ್ ಪಾತಿರ್ ಬಾಯ್ನ thank you. ಒಟ್ಟೋಗು ಹೆಜೆ ಮಾಡಿದಾಗಲತ್ತದೆ ಅಪೂರ್ವ ಹೆಜೆ ಮಾಡಿದಾಗಲೇ ಹೆಜ ಮಾಡಿದಾಗಲು ಹಿಂಗೆ ಪುದರ್ ಕೇಂದ್ರ ಹಿಂಗೆ ನೆನಪು ಆಗಲ್ಲ ನೆನಪು ಬಂದಾಗ ಥಿಯೇಟರ್ ಆಡೋದು ಅಂತ ಕೇಂದ್ರಿಜಿ. Thank you ಹೆಜ ಮಾಡಿದಾಗಲು ಏರ್ಲ ವಾಡಿ ಹಿಂಗೆ ನಮ್ಮ ಪಾತಿ ಇರ್ದಂಗೆ ಮಸ್ತ್ thanks. So ಇತ್ತೆ ಇಲ್ಲ ಅದೇನು ಅಪೂರ್ಣ ಅಲ್ಲ ಇಲ್ಲ ಬಿಟ್ರೆ ಪೋಂದಿಲ್ಲ ಜೋಕುಲ ಅವ್ಲು ಇಲ್ಲ ಇದು ಪನ್ನ ಅಪೂರ್ಣ ಫ್ಯಾಮಿಲಿ ಒಂಜಿ ಇರ್ತಾಂಡಿಗೆ ಅಂಚ ಅಲ್ನ ಪಪ್ಪ ಅಡೆಗೆ ಹೋಗ್ತೀರಿ ಅಪೂರ್ವ ಅಲ್ನ ಇಲ್ಲಾಡ್ಕೊಲ್ವಲು ಅಂಚ ಇತ್ತೆ ಅಡೆಗೆ ಅನ್ಬಿಟ್ರೆ ಪೋಂದಿಲ್ಲ. ಚಲೋ ನಾ ಅಲ್ಲಿನ ಬುಡ್ದು ಬಕ್ಕ ಸಿಕ್ಕೋನಿಗೆ ಅಲ್ಲಿ ಎಂಕಲ ಆಯು ಆರುಳೆ ಎಂಕನೆ ಬುಡ್ದೀನಿ ಕುಲ್ದಿತ್ತೀರು ಪಾಪ. ಟಾಟಾ ಟಾಟಾ ಪಪ್ಪ ಟಾಟಾ ಬೇರೆ ಅಗಲ ಯಾನ್ ಟಾಟಾ ಬಂದ್ಬಿಡಿ ಅಗಲ ಅಮ್ಮನ ಕೇಳಿದ್ರು ಅದಾಗ ಯಾನ್ ಟಾಟಾ ಬಂದ ರಪ್ಪ ಏನ ಬರ್ಬೇಕು. ಸೊ ಗೈಸ್ ಫೈನಲ್ ಇತ್ತು ನಮ್ಮ ಮೀನ್ ಫ್ರೈ ಮಾಡಿ ಬಿದ್ದರ್ದ. ಮೀನ್ ಫ್ರೈ ಆಲ್ರೆಡಿ ಮಸಾಲೆ ಬಾರ್ದಿದ್ದೆ ದೀಪಾಗಲೇ ಉಂಡು ಮೀನು ಫ್ರೈ ಮಸಾಲೆ ಬಾರ್ದಿದ್ದೀನ ದೀಪ ಈ ಕಡೆ ಮಸಾಲೆ ಬಾರ್ದು ಮ್ಯಾರಿನೇಷನ್ ಮಲ್ಪ ಇತ್ತು ಫ್ರಿಜ್ ಇತ್ತು ನಮ್ಮ ಬಿದ್ದಾಗೆ ಎತ್ತೀನಿ. ಗೈಸ್ ಇತ್ತು ನಮ್ಮ ಎಣ್ಣೆಗೆ ಬೇಸೊಪ್ಪು ಆಡ್ತೀರಿ ಎಂಕಲ ಬೆಡ್ಡೆ ತವಾಗ ಬೇಸೊಪ್ಪು ಆಡ್ದು ತಿಂತೀನಿ ಎಡ್ಡೆ ಹಾಕು ನಾವು ಅಂತ ಅರೋಮಲ ಒಪ್ಪುಡು ಕಮ್ಮಿನ ಟೇಸ್ಟ್ ಬರ್ಕೊಂಡಿದ್ದೆ. ಗೈಸ್ ಫಸ್ಟ್ ಪೀಸ್ ಫೋಡು ಬುಡ್ತೀರಿ ಬುಡ್ತೀರಿ ಇದು ಎಲ್ಲ ಜೋಡಿ ಜೋಡು ಏನಂತಾರೆ ಕಂಬಳದಿರು ಒರ್ತಿ ಒರ್ತಿನ ಸುರಕ್ಕೆ ಆರ್ಡರ್ ಆತಂದು ಯಾನಿಜ್ಜಿಂದ ಮೀನು ಕಾಲ ತಿಂದು. ಸಾರಿ ಸಾರಿ ಅಪೂರ್ವ ಎಲ್ಲ ಎಲ್ಲಂಜಿ ಲಾಗ್ ತುಲ ಎಂಗೇಜ್ ದಿನಪ ಅಂದು ಅದೇ ಏನಂತ ಅಲ್ಲಿ ಕೇಳಿದ್ವಿ ಎನೆ ಕಡೆ ಅಲ್ಲಿ ಪೋಪ್ ಪೋ ಫೋರ್ ಬಂದದ ಆಯ್ ಮಲ್ಪಿ ನಾನು ಬೇರೆ ನೋಡ್ತಾರೆ. ಜನ ಪೆದಂಬೈ ವೀಡಿಯೋ ಸಾಲಿತ್ ಮಂಡಳಿ ಮಲ್ಲೆ ಕಡಪುಡು ತೊಂದರೆ ಕಟ್ಟುವ ಒಬ್ಬರ ಬೇನು ಒಬ್ಬರ ಬೋರ್ಡ್ ಪಾಪದೇ ಅಪರೂಪದ ಮುಂಚೆ ಬಂತು ಅಂತ ಅಗಲೇ ಬೇಜಾರಿದ್ದಪ್ಪ ಅಮ್ಮ ಅಮ್ಮಡವನು ಬೇಜಾರ ಅರೆ ನೋಡಪ್ಪ ಅವು ತೊಂದರೆ ಇತ್ತು ಗೊತ್ತಿತ್ತು. ಅಲ್ಲ ಈಗ ನಾಲ್ ನಾಲ್ ಬಟ್ಟೆ ಜಾಸ್ತಿ ನೆನಪೇರು. ಅವ ತಿಂತಾರೆ ಕುಟ್ಟಿ ಅಂಜಲ್ ಹಾ ಮಾಮ ಮಾಮ ಹೋಗಂದಿನ್ಯಾ ಗಾಯ್ಸ್ ಮರಣಿ ಎನ್ನ ಮಾಮ ತಿತ್ತೇರು ಪುಣೆ ಯಾನ್ ಊರುಡಿತ್ತುಜಿ ಕೆಲವು ಕಂಟೆಂಟ್ ಮಿಸ್ ಆಂಡ್ ಪುಣೆದ ಏನ ಪೂರ ಮಿಸಲ್ ಪಾವ್ ಪೂರ ಮಾದಿತ್ತೇರಿಗೆ ಪೂರ ಮುಗು ಬಂತೇರು content miss and content miss and ಅಂದ್ unfortunately content miss and ಅಪೂರ ಮಲ್ಪೆ ಮಂತೋಲು ತೂಡಿದ ಅಲ್ಕ ಕಲ್ಪಾದೇರಿಗೆ ಎಂಚ ಮಲ್ಪುಂಡು ನನ್ನ ಮಲ್ ತೋಜ ಪೋಲಿಗೆ ತೂಡಿತ್ತು ಎಂಚ ಮಲ್ಪುಂಡು ಅಪೂರ್ವ ಗೈಸ್ ಕುಟ್ಟಿ ಅಂಜಲಿ ಬರ್ರೆಗೆ ನಂದಿಜ್ಜಿ ಮಿತ್ತು ಕಲ್ಟಿ ಪಾಡ್ಗ ಬಂದಾಗ ಬಾರಿ ಹಠದ ಮೀನದ ಸಾಧಾರಣ ಒಂದು ಬುಡ್ರಕ್ಕೆ ಏನಿದು ಬ್ಯೂಟಿಫುಲ್ ನಮ್ಮ middle class family bro. So ಹಾಗೆ ಕೆಲವು ಕಟ್ಟಕಟ್ಟು ತುಂಡು ತುಂಡು ಕೆತ್ತೆ ಕೆತ್ತೆ ಹೋದ ಕಾವಲಿ ಎಲ್ಲರ ಮನೆಯಲ್ಲಿ ಇರುತ್ತೆ. ಗೈಸ್ ಕೋಡೆಲ್ಲ ಫಿಲ್ಮ್ ಏನಿಲ್ಲ ಫಿಲ್ಮ್ ಕೋಡೆ ಬೈಯಾಗ ಕೂಲಿ ಬೀನಿ ಓಕೆ ತೊಂದರೆ ತೂಲಿ ವರ ತೂಲಿ ಎಡ್ಡೆ ತಿಂದ ಸೆಕೆಂಡ್ ಹಾಫ್ ಎಡ್ಡೆ ಉಂಟು ಕೂಲಿ ಫಸ್ಟ್ ಹಾಫ್ ಹೆಂಗ್ ಆತಲ್ಲ ಒಂದಾಗಿ ಅಂಡ ಓಕೆ ತೂಲಿ ಸೂ ಫ್ರಮ್ ಸೋಲ ಫಸ್ಟ್ ಹಾಫ್ ಒಂತೆ ಬೋರಿಂಗ್ ಅಪ್ಪ ಓಕೆ ನಮ್ಮ ನಮ್ಮ ಊರ್ದ ಕಂಟೆಂಟ್ ಅಂಚ ನಮ್ಮ ಮಸ್ತನ ಮಾತಿರಲ್ಲ ಇಷ್ಟ ಆತ ನಾವು ಸೂ from so okay ತೂಲಿ ಸೂ ಫ್ರಮ್ ಸೋಲ ಎಡ್ಡೆ ಉಂಟು ಪಿಕ್ಚರ್ ಕಾಮಿಡಿ ಮಸ್ತ್ ಕಾಮಿಡಿ ಏರ್ ಪೂರ ಸೂ from so movie pear comment ಮಲ್ಪಲೆ ನಿಗಲಿಗೆ ಹೆಂಚ ಆಡೋ ಮೂವಿ ಬಂದು ಗೈಸ್ ನಮ್ಮ ಕುಟ್ಟಿ ಅಂಜಲ್ ರೆಡಿ ಆಂಡ್ ಮೀನ್ ರೆಡಿ ಎಕ್ಸಾಕ್ಟ್ ಪುದರ್ ಗೊತ್ತು ಜಂಗಲಿ ಕುಟ್ಟಿ ಅಂಜಲ್ ಏನಂದು ದೀಪಕ್ ಬನ್ನಿ ಯಾನತ್ತು ನಾನು ಎಲ್ಲ ಕಮೆಂಟ್ ಹೆಂಗ್ ಬನ್ನಿ ಗೊತ್ತು ಆರೇನ ಬಂದು ಕೊಡ್ತೀನಿ ಅರೆ ಸಾಹೇಬರು ಟೂನಾ ಟೂನಾ ಬಂದು ಕೊಡ್ತೀರಿ ಸಾಹೇಬರು. ಟೂನಾ ಖುಷಿ ಆಪುಂಡಿಯಾ ಟೂನಾ ಖುಷಿ ಆಪುಂಡು ಅಪೂರ್ವ ಬುಲ್ಪುಡ್ಚಿ ನಿಕ್ ಮೀನ್ ದೀ ದೀಪಕ್ ಆತ ಪಂಡು ಬೆಕ್ಕಲ ದೀಯೆ ಅಂಚ ಮನಸ್ಸು ಎಂಚ ಮನಸ್ಸು ವಿಶಾಲ ಏನ ಅಲ್ಲ. ಓಕೆ ಗೈಸ್ ನಮ್ಮ ಟೇಸ್ಟ್ ಸುಖ. ಓಕೆ ಗೈಸ್ ನಮ್ಮ ಇತ್ತ ಟೇಸ್ಟ್ ಸುಖನತ್ತ ದೀಪಕ್ ದೂರ ಉಂಡೆ ಆಯ್ತು ಪೂಜೆಗೆ ಆಯ್ನೆ ಮಲ್ತನತ್ತ ಎಂಚುಂಡು ಓಕೆ ಓಕೆ ಅಂತುಪೆ ಅದಾಯ್ತು ಬಾರಿ ಹೋಗಾತದೆ ಕೊಡಕ್ಕೆ ತುಪ್ಪ ಕೊಡಕ್ಕೆ so guys finally ಎಂಗಲ್ಲ ಒಣಸಾಡು ಮೀನ್ ಫ್ರೈ ತೊಟ್ಟು ಗೆಂಚದ್ರ ಮೀನ್ ಫ್ರೈ ಬಾರಿ ಶೋಕಿತ್ತು ನಾ ಒಂದು ಪಕ್ಕ ಬೆನ್ಪಿಲಾರು ಅದು ಯಾಕಂದ್ರೆ ಕೈ ಬೈ ಬೈತಿನಂದು ಇಚ್ಚಿಲ ಆಗಿತ್ತು ನಾವು ಅಂಜಲ್ಲ ಕೈತಿಜ್ಜಿ ಇವನ ಕುಟ್ಟಿ ಅಂಜಲ್ಲ ಅಂಜ ಅಂಚೂರು ಕುಟ್ಟಿಲ ಕೈತನು ಇಚ್ಚಿಗೆ ಒಂಚೂರು ಅಂಜಲ್ಲಗ ಟೇಸ್ಟ್ ಆತು ಒಂಚೂರು ಕೈ ಬೈತನು ಎಡ್ಡೆ ಆಯ್ತು ಮೀನ್ ಮೀನ್ ಫ್ರೈ ಆಗಿದ್ದು ಮಾಸನೆ ಬಕ್ಕಂಜಿ ಏನ ಬಂದಾಗ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಒಂಜಿ ಯೂಟ್ಯೂಬ್ ಎಂಚ ಸ್ಟಾರ್ಟ್ ಮಲ್ಪುನು ಯೂಟ್ಯೂಬ್ ಸುರುಕ್ ಎಂಚ ಮಲ್ಪುನು ಒಂದು ಒಂಜಿ ರಡ್ ಮೂಜಿ ವಿಡಿಯೋ ಕಮೆಂಟ್ ಮಾಡ್ತಿರಾರು ನಾನು ಪುದರ್ ಏನ ಮದದ್ ಪೋಯೆ. ಸೊ ಅಂಚ ಎಲ್ಲ ಜನ ಐತ ಬಗ್ಗೆ ಒಂಜಿ ಕಂಪ್ಲೀಟ್ ವಿಡಿಯೋ ಮಲ್ತ ಪಾಡುವೆ ಎಂಚ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುನು ಎಂಚ ನೀವು ವಿಡಿಯೋ ಎಂಚ ಮಲ್ಪುನು ಎಡಿಟ್ ಎಂಚ ಮಲ್ಪುನು ಅಂದ ಒಪ್ಪರ ನಿಗಲ ಒಂಜಿ ಕಂಪ್ಲೀಟ್ ವಿಡಿಯೋ ಪಾಡುವೆ. ಅವೇನ ಮಸ್ತ್ ಎಂಕ್ ಕಮೆಂಟ್ ಬತ್ತನ ಮಾತ್ರ ಏನು ಮಲ್ಪುನು ಒಂಜಿತ್ತೆ ಒಂಜಿ ಕಮೆಂಟ್ ಬೈದು ನಾರ್ನ ಅಂಚೆ ಒಂಜಿ ಮಸ್ತ್ ಜನ ಐತೆ ಯೂಟ್ಯೂಬ್ ಏನು ಸ್ಟಾರ್ಟ್ ಮಲ್ಪುನು ಒಂಜಿ ವಿಡಿಯೋ ಓಡಿತ್ತಂಡ ಕಮೆಂಟ್ ಮಲ್ಪಲೆ ಐನ 10 ಜನ ಅದಕ್ಕೆ ಐನಾತ್ ಬೇಗ ಒಂಜಿ ವಿಡಿಯೋ ಮಲ್ತ ಪಾಡುವೆ. ಸೊ ಇನ್ನಿಗಿದೆ ಗೈಸ್ ನನ್ನ ಸಿಗ್ಗ ನಮ್ಮ next vlog. Until then tata bye bye take care.